ಮಸ್ತ್ ಬೇಜಾರಾಯ್ತೀನಿ ಪಂಡ ಈರೊಂಜಿ ಪ್ರೆಗ್ನೆಂಟ್ ಆತಿನಿ ಒಂಜಿ ಯೂಟ್ಯೂಬ್ಗೋಸ್ಕರ ಅನ್ಪಂದೊಂಜಿ ಬೈದಿತ್ತಂಡು ನಮ್ಮ ವ್ಯೂವರ್ಸ್ನಕ್ಲೆ ಗೆಡ್ಡ ಹೊಡಿ ಬಂದೊಂದು ಪಂಡ ಐಟಲ ಕೆಲವರೆಗೂ ಸಮಸ್ಯೆ ಉಂಟು ಎಂಕುಲು ಬೇಜಾರು ಡುಪ್ಪುನ ಎಂಕುಲು ಬಂಗ ಡುಪ್ಪುನ ಎಂಕುಲ ತೋಜಾರೆ ಅವ್ರು ಎಂಕ್ಲೆಗ್ ತೋಜಾರೆ ನನ್ನಲ್ಲ ತೋಜಾರೆ ಹಾಯ್ ಲವರ್ಸ್ ಫ್ಯಾಮಿಲಿ ಗೈಸ್ ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ ಇನಿ ಒಂಜಿ ತಮ್ನೇಲ್ ತೋರ್ನಿಕ್ಲೆ ಅಂದಾಜ್ ಆದಿಪ್ಪು ಒಂಜಿ ಟಾಪಿಕ್ದ ಬಗ್ಗೆ ಏಕಲು ಆಯ್ತ ಬಗ್ಗೆ ವೀಡಿಯೋ ಮನ್ಪರೆ ಬಲ್ಲಿನಿ ಅನ್ನೊಂದಿತ್ತೀನಿ ಬಟ್ ಆಪ್ಷನ್ ಇಜ್ಜಿ ಇನಿ ಒಂಚೂರು ಪಾತರಡೆ ಆಪುನ ಆಯ್ತ ಬಗ್ಗೆ ಆಯ್ದು ಗೈಸ್ ನಮ್ಮ ಮೊರಡಿ ಗಿಡ ನಾಡ್ತದೆ ಸೊ ಆಯ್ತು ಒಂಚೂರು ಮಣ್ಣು ಬೋಡು ನವಿಲಿಲ್ಲ ತುಲೆಗೆ ನವಿಲಿಲ್ಲ ನವಿಲು ಅಂಚಾಯ್ಕೆ ಒಂಚೂರು ಮಣ್ಣು ಬೋಡು ಗೈಸ್ ಒಂಚೂರು ಮಣ್ಣು ಕಮ್ಮಿ ಆಗ್ತದೆ ಅಂಚಮ್ಮ ಪಂಡೇರು ಒಂಚೂರು ಮಣ್ಣು ಬೋರ್ಡ್ ಹಾಕೊಂಡು ಅದಕ್ಕೋಸ್ಕರ ಬತ್ತೆ ಮಿತ್ತು ಇಂದಿರಪ್ಪ ಒಂಜಿ ಮಣ್ಣು ಅನ್ಕೊತ ಪೋಯಿಂದು ಮತ್ತು ಸಾನಿನ ಒಂಚೂರು ರೂಟೀನ್ ಮಸ್ತ್ ದಿನ ಅಂಡು ತೋಜಾ ಅಂದೆ ಅಲ್ಲಿ ಒಂದು ಎಣ್ಣೆ ಪೂಜೆ ನನ್ನ ಪೂರ ತೋಜಾವೆ ಅದೇ ಪಂಡ ಇತ್ತೆ ಸಾನ್ವಿ ಎಣ್ಣೆ ಪೂಜೆ ಬಿಡ್ತೀನಿ ಅಂಚಿ ಅಲ್ಲಿ ಎಂಚ ಪೂರ ರಿಯಾಕ್ಟ್ ಮಾಡ್ಬೋದು ತೂಲಿ ಒಂಜಿ ಎಣ್ಣೆ ಪೂಜೆನಕ್ಕೆ ಗೈಸ್ ಇಂಥ ವೀಡಿಯೋ ಒಂಜಿ ತೋಡ್ದು ಮುಂದಿಕ್ಕಲು ನಲ್ಲ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತು ಜಡ್ ಒಂಜಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಅಲ್ಲಿ ಅಂಚೆ ಲೈಕ್ ಶೇರ್ ಕಮೆಂಟ್ ಮುಂದೆ ಗೈಸ್ ಅಂಚೆಲಿ 9990 ಸಬ್ಸ್ಕ್ರೈಬರ್ ಕಂಪ್ಲೀಟ್ ಆಗ್ಬೇಕಾ ನಮ್ಮ ಲೈವ್ಗೆ ಬರ್ತಾ ಒಂದು ಡೈಲಾಗ್ ಮಾತಾಡಿಗ್ಲು ಗೊತ್ತುಂಟು ಸೊ ಬೇಗ ನಮ್ಮನ್ನು 9990 ಸಬ್ಸ್ಕ್ರೈಬರ್ಗೆ ಎತ್ತಾಲೆ ಅప్పుడు ನಮ್ಮ ಮತ್ತೆ ಒಂಜಿ ವೀಡಿಯೋನ ಸ್ಟಾರ್ಟ್ ಮಾಡ್ಬೇಕತ್ತೆ ಗೈಸ್ ಯಾನ್ ಮೂಲು ಮಿತ್ ಮಣ್ಣು ಕೊಂಡ್ರೆ ಬರ್ತಾರ ಈಗ ನಾನು ಸಾನ್ವಿಜಲಿ ನಿಕ್ಲಿಗೆ ತೋಜೊಂದುಪ್ಪು ಕಂಡಿಡ್ ನಿಲ್ಕೊಂದುಲ್ಲೇರು ಹಾಯ್ ಹಾಯ್ ಮೇಡಮ್ ಹಾಯ್ ಒಬ್ಲೆ ಸಾನ್ವಿ ತೆಲ್ಪ್ಲೆ ಸಾನ್ವಿ ಎಂಚ ತಲ್ಮುನ ಕಂಡಿಡ್ ತುಲೆ ಗೈಸ್ ನಿಲ್ಕೊನ ಸ್ಟೈಲ್ ತುಲೆ ಯಾರು ಈ ತೋರ್ತೆ ಅನ್ನು ಹುಲ ಹಿಡ್ ತೋಜಾವಂತೆ ವೀಡಿಯೋನು ಅಲ್ಲಿ ತೂಪಿನೇನಿ ಇದೇ ಹಿಡ್ ತೋಜಾವಂದಿಲ್ಲ ಕಂತೆ ಮಣ್ಣು ನೆಟ್ಟು ಒಂತೆ ಯಾವ ಬಂದಿದೆ ಒಂಚೂರು ಕಂತೀನಿ ಮತ್ತೆ ಮಲ್ಲ ಹಾಕನತ್ತೆ ಆಯ್ತಾ ಮುದಿಯಲ್ಲಿ ಒಂಚೂರು ಪಾಡೋಡು ಹಾಕೊಂಡು ಮಣ್ಣು ನೆಕ್ಕೋಸ್ಕರ ಪಾಡೊಂದಿಲ್ಲೇ ಒಂದು ರಡ್ಡು ಗಿಡ ಮಲ್ಲ ಹಾಕನು ಬಕ್ಕ ಬಾಕಿ ಇಡ್ತೀನಿ ಬಕ್ಕ ಸೈಡ್ ಹಿಡಿದು ಪೂರ ಗಿಡಗಳು ಚಿಗಿರೋಂಬ ಬಂದ ಈಗ ಮುಂದೆ ಮಲ್ಲ ಓಡಾತಿ ತೆಂಗಲ್ ನಾವು ವರದ ಒಂಜಿ ವಾದ್ಯ ಆಂಡು ಇಂಚು ಜಪುಡಾನಾಗ ಆಯ್ತಾ ಗೊತ್ತಾಪುಂಡ್ರಪ್ಪ ಎಣ್ಣೆ ಪೂಜೆನೊಂದು ಬಂದು ಮತ್ತೆ ಸಾನ್ವಿ ಹೈ ಓ ಏರ್ ದಾಸ ಕೊರತುಂದಿಲ್ಲೇನೆ ಎಣ್ಣೆ ಪೂಜೆಗನೆ ಬಾಲೆಗೆ ಎಣ್ಣೆ ಪೂಜೆಗತ್ತೆ ಬಾಬುಶಿಗೆ ಎಣ್ಣೆ ಪೂಜೆಗ ಆಯ್ತೆ ಒಬ್ಬರ ಬಲ್ಲಿ ತೂಪೇರಿ ಮಸ್ತ್ ಜನ ಅಂದು ಏರ್ ಬುಳ್ತಾರ ಶೆಂಶನ್ ಮೊಪ್ಪೇರಾಕೊಲೆ ಅಂದು ಬಲ್ಲ ಅಂದು ಗಂಗಲ್ಲ ಸಾನ್ವಿಗಿತ್ತೆ 10 ಮಂತ್ ಆಂಡು ಕಂಪ್ಲೀಟ್ ಐತೆ ಬಾರಿ ಪೋಖ್ರಿ ಆತರು ಬುಡ್ಪಿನ್ಲ ಇಜ್ಜಿ ಎಣ್ಣೆ ಪೂಜಾರೆ ಬಾರಿ ಬಲಿಪುಯರು ಎದುರುಡೊಂದು ಎಂಚಾಣಲ್ಲ ಮಂಗಿ ಒಂದು ಪೂಜೆನು ಪೀರು ಅವು ಸೈಡ್ ಪೂಜೆ ಲಕ್ಕ ಆಪ್ಷನ್ ಇಜ್ಜಿ ಅಲ್ಲ ಓಡೆ ಲಕ್ಕೊಂಡು ಶಿ ಚೂರು ಬಲ್ಲ ಚೂರು ತುಲೆ ಗೈಸ್ ತೆಂಗಲ್ನ ಸಾನ್ವಿನ ತುಲೆ ತೆಂಗಲ್ನ ಸಾನ್ವಿಲ ಕೀರು ತುಲೆ ಗೈಸ್ ತುಳ್ಳದ್ದು ಬೊಕ್ಕ ಮೀದು ನಿದ್ರೆ ಒಂಜಿ ಲಕ್ಷ್ಮಿ ಐತೆ ಅಂಚೆದೊಂದು ಒಣಸ್ ಬೊಕ್ಕ ಒಂದು ಹುಲಿಯ ಈ ಸಾನ್ವಿಗೆ ಅಂತದಕ್ಕೆ ನಾವು ಬಗೆದ ತರಕಾರಿ ಉಂಟು ಬೀನ್ಸ್ ಕ್ಯಾರೆಟ್ ಬೀಟ್ರೂಟ್ ಕಡಲೆ ಕೊಡ್ತೀವಿ ತಿನ್ಕೊಂಡು ಅವೇನು ಕೊಡ್ತೀವಿ ಅಂಚ ಮತ್ತೆ ಸಾನ್ವಿ ಚಮಚ ಕೊಡ್ತೇವೆ ಯಾರಕ್ಕೇನಿತ್ತೀರು ಸಾಲ್ಟ್ ಕೊರ್ಪರ ಒಂದೇ ಚಿಟಿಕೆದಾರ ಮಾತ್ರ ಸಾಲ್ಟ್ ಯೂಸ್ ಮಾಡ್ತೀವಿ ಜಾಸ್ತಿ ಮಾಡ್ತಾರೆ ಗೋಪುಜಿ ಜಾಸ್ತಿ ಪಾಡಲ್ಲ ಬಲ್ಲಿಗೆ ಕೊಂಚ ಚಿಟಿಕೆದಾರ ಪಾಡು ರಾತ್ರಿ ನೀವೆಲ್ಲ ಸಾನೆಲ್ಲ ಬಂದಿರ್ತೀನಿ ಅದು ಪಾಡ್ರಿ ಬಲ್ಲಿ ಅದೇ ಸಾನ್ವಿ ಅಮ್ಮನ ಕತೆ ಗೈಸ್ ಅವೇ ಮನ್ಲಕಾನು ಒಂದು ಇಂಟ್ರೋಡು ಒಂದು ಟಾಪಿಕ್ದ ಬಗ್ಗೆ ಅಂಕಲು ಇತ್ತವ್ರದ್ದು ಇಗ್ನೋರ್ ಮಂತೊಂದಿತ್ತ ಬಡ್ಚಿ ಪಾತೆರ್ನ ಬಡ್ಚಿ ದಾಯ ಬಕ್ಕಡೆ ಅಣ್ಣ ಮಸ್ತ್ ಬೈದಿಜ್ಜಿ ಅಂಚಿನ ಕೆಲವೇರು ಹೆಂಗ್ ಡೌಟ್ ಅಕುಲೇನ ಕಲಿಗೆ ಅಕುಲೆ ಬರ್ಪುನ ಅಂತ ಗೊತ್ತಾಪುಜಿ ಅಂಡಲ್ಲ ಒಂಜಿ ನೆಗೆಟಿವ್ ಕಮೆಂಟ್ ನೆಗೆಟಿವ್ ಈರ್ ಪನ್ಲೆ ಓ ಪೂರ ಬೈದು ನಂದು ಅವೇ ಈರ್ಲವ್ ಪನ್ಲೆ ಅಂದು ಫಸ್ಟ್ ನಾನೊಂದು ಚಾನಲ್ ಸ್ಟಾರ್ಟ್ ಮಾಡಿ ನಿರ್ದಿಂಚಿ ಒಂಜಿ ಬೈದಿನಿ ಎಂಕ್ ಮಸ್ತ್ ಬೇಜಾರಾಯ್ತೀನಿ ಪಂಡ ಈರೊಂಜಿ ಪ್ರೆಗ್ನೆಂಟ್ ಆತಿನಿ ಒಂಜಿ ಯೂಟ್ಯೂಬ್ಗೋಸ್ಕರ ಅನ್ಪಂದೊಂಜಿ ಬೈದಿತ್ತಂಡು ಕಮೆಂಟ್ ಬಟ್ ನಾವೇನು ಚಿಲ್ ಮೇರ್ ಪಂದಿತ್ತೇರು ಬುಡ್ದು ಬಿಡ್ಲಿ ಬಡ್ಚಿ ನಮ್ಮ ಅಕ್ಲೇನ್ ಪೂರ ಸೀರಿಯಸ್ಲಿಗೆ ತಂಡ್ರೆಜ್ಜಿ ಪನ್ನಿ ಆಂಡ
ಒಂಜಿ ಕ್ಲಾರಿಫೈ ಮಲ್ಪರೆಗೋಸ್ಕರ ಮೇರು ಪನಂತೇರು ಹಿಂಗ್ ಬೇಜಾರು ಆಪುಂಡು ಮಕ್ಕಳು ಒಂಜೊಂಜಿ ವಿಡಿಯೋ ಒಂಜೊಂಜಿ ಕಮೆಂಟ್ ಮಲ್ಪನಾಗ ನಿಕ್ಲೆಗ್ ತೋಜರೆ ತಿಕ್ಕುಜಿ ದಾಯ ಪಂಡ ಇಂಗುಲು ರಪಕ್ಕಾವೇನು ಅಡೆಗೆ ಆಕ್ಲೇನು ಚಾನಲ್ ಹಿಡ್ದೆ ಹೈಡ್ ಮಾಡ್ಬಿಡ್ಪ ಬೊರ್ಚಿ ಆಕಲು ಡಿಲೀಟ್ ಮಲ್ತು ಬಿಡ್ಪ ಇಂಗುಲು ಬಟ್ ನೆಗೆಟಿವ್ ಕಮೆಂಟ್ಸ್ ಒಂದು ಗೈಸ್ ನಮ್ಮನ್ ಮೊಕೆ ಮನ್ ಅತ್ತತ್ತೆ ಒಂದು ಗೈಸ್ ನಮ್ಮನ್ ಮೊಕೆ ಮನ್ನಕ್ಲಿಗೆ ಅತ್ತೆ ನಮ್ಮ ಹೇಟರ್ಸ್ ಬಂದಿನ ಹೇಟರ್ಸ್ ನಂಗೆ ಎನ್ನಲೆ ಕೊಡು ಇಜ್ಜೆ ಇರು ಚೂರು ಏರನ್ಲ ಒಂಜಿ ಬೋರ್ಡ್ ಆತೆ ಇದೇನೋ ಒಂಚೂರು ಎಡ್ಡೆ ಆಪುಜು ಅಂತ ದಾದ ಅನ್ಪೇರು ಸಕ್ಕರೆಡು ನಮ್ಮ ಪಿಜಿನ್ ಬತ್ತಿಲಕ ಸರ್ಬತ್ ಒಂಜಿ ರಡ್ಡು ಪಿಜಿನ್ ಇತ್ತನ ಲಾಕ್ ಆಪು ಪಿಜಿಂದ ಬಾಸ್ ಎಲ್ಲ ಬರ್ಪುಂಡು ನಂಗೆ ಅಂಚಿನ ತೂಂದು ಪೇರು ಎದುರೆದುಡೆ ಬನ್ಪುನು ಅಂಚದಲ್ಲ ನಿಕ್ಲೆಗ್ ಬಕ್ಕಲ ಪ್ರಾಬ್ಲಮ್ ಇತ್ತು ನಂಜಿ ಬೇಲೆ ಅಲ್ಪಲಿ ಇನ್ಸ್ಟಾಗ್ರಾಮ್ ಬಲೆ ಇನ್ಸ್ಟಾಗ್ರಾಮ್ ಯಾನ್ ನಂಬರ್ ಕೊರ್ಪೆ ಬತ್ತದ ಒಂಚೂರು ಮೀಟ್ ಆಲಿ ನಮ್ಮ ಇರ್ನ ಸೊಲ್ಯೂಷನ್ ಕೊರ್ಕ ನಿಕ್ಲೆಗ್ ದಾದ ಅನ್ಲ ನಮ್ಮ ವೆಲ್ಡಿಂಗ್ ಶಾಪ್ ಉಂಡು ನಿಕ್ಲೆ ವೆಲ್ಡಿಂಗ್ ಮಲ್ತದೆ ಗ್ರೈಂಡಿಂಗ್ ಮಲ್ತದೆ ಕ್ಲೀನ್ ಮಲ್ತು ಬಿಡ್ಕ ಅಂಚನೆ ಕೊಡೊಂಜಿ ಕಮೆಂಟ್ ಅದು ಬಂಡ ಓವರ್ ಆಪುಂಡು ಒಂದು ಪಂದ್ ಬತ್ತಿತ್ತಂಡೆ ಓವರ್ ಆಪುಂಡು ಯಾನ್ ಜಾಸ್ತಿ ಅದು ಬಾಲ್ಯದೊಟ್ಟಿಗೆ ಗೈಸ್ ವಿಡಿಯೋಸ್ ಮನ್ಪುಂಡು ನಿಕುಲು ತೂತಾರು ಬಾಲ್ಯಗೆ ಅಂದಲ್ಲ ಎಂಕ್ ಯಾಂದಲ್ಲ ಚೂರು ಅಂಚಿನ ಚಾಂಡಲ ಯಾನೇ ಫಸ್ಟ್ ವಿಡಿಯೋ ತೂದು ಪನ್ಪೇನು ಅವೇನು ಕಟ್ ಮಲ್ಪಲೆ ಅವು ಬೊರ್ಚಿ ಎಂಕ್ ಓವರ್ ಒಂದು ತೋಜಿಜಿಡ ಬಕ್ಕಿದಕ್ಲೆಗ್ ಎಂಚ ಓವರ್ ತೋಜಿಡು ಪಂಡ ನಿಕ್ಲೆಗ್ ಅತ್ತು ಅಕ್ಲೆಗ್ ಹೇಟರ್ ಪಂಡ ಈನ ಪಂಡ ಅಕ್ಲೆಗ್ ಒಂಜಿ ದಾದಾಂಡ್ಲ ಒಂಜಿ ಪಂಡಿಜಿಡ ಅಕ್ಲೆಗ್ ಉಂತಿನ ಅಜಿನ ತಿಂತಿನ ಕರಾವುಜಿ ಕಾಂಡದ ದಾದಾಂಡ್ಲ ಒಂಜಿ ಅಪಂಡ ಅಕ್ಲೆಗ್ ಒಂಜಿ ಉಲಾಡ್ದು ಕಿರ್ಮೊಂದುಪ್ಪುಂಡು ಅಕ್ಲೆಗ್ ಎಂಚಿನ ಪನೋಡು ಮಲ್ಲೆ ಒಂಜಿ ದಾದಾಂಡ್ಲ ಪನೋಡು ಅವೆಲ್ಲ ಇಗ್ನೋರ್ ಮಲ್ತಿತ್ತೆ ಗೈಸ್ ಅಂಡ್ ಓವರ್ ಮನ್ದ ಅದೇನ್ ಬಾಲೆಗ್ ಓವರ್ ಮನ್ ಪಂಡ ಅಂದಲ್ಲ ಆಕ್ಟಿಂಗ್ ಮಂತೊಂದುಲ್ಲೆನ ಇಚ್ಚತಿ ಆಕ್ಟಿಂಗ್ ಮನ್ಪರೆ ಅದಲ್ಲ ಬಾಲೆಗ್ ಇತ್ತೆ ಪಂದುಕೊಂಡ ಲವ್ ಮಲ್ಪುಜಿ ಅವು ಎಂಚ ಮನ್ಪುಂಡು ಅಂಚನೆ ಮಲ್ಪುನು ಐತೊಟ್ಟಿಗೆ ಯಾನ್ ಎಂಚ ಒಪ್ಪೋಡು ಅಂಚನೆ ಒಪ್ಪೋಡು ಆಪುಂಡು ಅವೇನು ಓವರ್ ಪಂಡಡ ಹಂಗೆ ದಾಲ ಮನ್ಪರ್ಲ ಆಪುಜಿ ಅಂಚ ಬೊಕ ಥರ್ಡ್ ಕಮೆಂಟ್ ರೀಸೆಂಟ್ ಆದ್ ಬೈದಿನಿ ಒಂದೇ ಪಿರಿಯಡ್ಸ್ ಬಗ್ಗೆ ಪಾತೆರ್ನಾಗ ನಾಚಿಗೆ ಪೂಜಾ ಈ ವಿಷಯ ಪೂರ ಪಂಡ್ರೆ ಈ ಡಾಕ್ಟರ್ ಆ ವಿಷಯವನ್ನು ಪಂಡ್ರೆ ಐತೆ ಎಂಕುಲ್ಲ ಮ್ಯಾರಿಡ್ ಆ ವಿಷಯ ಒಂಜಿ ಪಂಡ್ರೆ ಒಂಜಿ ನರಮಾನಿಗೆ ಧೈರ್ಯ ಇಜ್ಜಿ ಎದುರು ಬತ್ತದು ಪಂಡ್ರೆ ಧೈರ್ಯ ಪಂಡ ಅಂತ ಶೈ ಆಪಿನ ವಿಷಯನು ಎಂಕ್ ಗೊತ್ತಿತ್ತು ಎಂಕ್ಲೆಗ್ ಅವು 1 year ಮುಟ್ಟ ಎಂಕ್ಲೆಗ್ ಡೌಟ್ ಇತ್ತುಂಡು ಸೊ ನಿಕ್ಲೆಗ್ ಡೌಟ್ ಉಂಡು 100% ಗೊತ್ತುಂಡು ಏರ್ ಪುರ ಪೊಸತ್ ಆತನ ಒಂಜಿ ಪೊಸತ್ ಬಾಲ ಆತನಕ್ಲೆಗ್ 1 year ಮುಟ್ಟ ಒಂದು ಡೌಟ್ ಉಂಡೆ ಅಂತ ಎಂಕ್ಲೆಗ್ ಗೊತ್ತಿತ್ತುಂಡು ಒಂಜಿ ಕ್ಲಾರಿಫೈ ಆವಡು ಒಂಜಿ ಅವನು ಮಲ್ತಿನತ್ತಂದ ವಿಡಿಯೋ ಐಟ್ ನಿಕುಲ್ ತೂಂಡ ಪನ್ವಾರು 75 ರೂಪಾಯಿ ಅದನ್ನ ಬೈದಿನಿ ಆ ವಿಡಿಯೋ ಎಂಕ್ಲೆಗ್ 75 ರೂಪಾಯಿಗೋಸ್ಕರ ಆತು ಆ ಏರ್ ಪನ್ಲಕ ಎಂಕ್ಲೆಗ್ ಡಾಕ್ಟರ್ ಅವ್ವ ಬೊಕ ಮಕ್ಕಳನೆಟ್ಟೆ ಸಿಸ್ಟರ್ ನಕಲು ಅಕ್ಲೆಗ್ ಪೂರ ಅಕಲ್ಡನೆ ತೆರಿಯೊಂದು ದಾದ ವಿಷಯ ಇವನ್ ಮೊಲ ಅಮ್ಮಗ್ಲ ಸೇಮ್ಗೆ ಅಂಚನೆ ಆದಿತ್ತು ವಿಷಯ ಗೊತ್ತಾದ ಮೊಲ ದೊಡ್ಡ ಪೂರ ಕೇಂದು ತೆರಿಯೊಂದು ಪೂರ ವಿಷಯ ಪಂತಿನತ್ತಂದೆ ಮೊಲ್ ಯೂಟ್ಯೂಬ್ ತೂದಾವಾಡು ದಾಯಪಂಡ ಎನ್ನ ಎದುರುಡೆ ಪೂರ ಕೇಂದಿನ ವಿಷಯ ಪೂರ ಹೆಂಗ್ ಗೊತ್ತುಂಡು ಅಂಡ್ ಅಕುಲು ಎಂಚ ಎನ್ನುವರು ಗೊತ್ತಿನ ಖಾಲಿ ಕುಲೊಂದು ಇಲ್ಲಾಡ್ ಕುಲೊಂದು ಈ ಡಾಕ್ಟರ್ ಆರ ಅವೇ ಪುದರ್ ಅಂಚನೆ ಬೇರೆ XYZ ನಮ್ಮ ಕುಡ್ಲ ಆತೆ ಬೇರೆ ಪುದರ್ ಬೇರೆ ಮರಣಿ ಪಾಪ ನಮ್ಮ ಬೇತ ಒಂಜಿ ಚಾನಲ್ ಪಂಡೇರ್ ಅಕಲ್ನ ಪರ್ಸನಲ್ ಲೈಫ್ ನಕುಲು ಶೇರ್ ಮಲ್ತೊಂದುಲ್ಲೇರ್ ನಿಕ್ಲೆಗ್ ಆಪುಂಡ ಅಕುಲು ತೂವಲಿ ಹೇಟರ್ ನಕುಲು ಆಪುಜಿಡ್ ಪಾಪ ಅರ್ನ ಲೈಫ್ ನಿಕ್ಲೆಗ್ ದಾಯ ಪ್ರಾಬ್ಲಮ್ ಇಂಕ ಅವ್ವಂದ ಜಾಪುಜಿ ಅಂಡ ನಮ್ಮ ಮೋಕೆ ಮಲ್ಪನಕುಲು ದಾಯಪಂಡ ಯಾನ್ ತುಯಿನಲೆಕ್ ಕೊಡು 99% ನಮಕ್ ಎಡ್ಡ ಕಮೆಂಟ್ಲೇ ಬರ್ಪುಂಡು ಅಂಚಿನ ಒಂಜಿ ಚಿಲ್ಲರಿ ಪಿಲ್ಲರಿ ನಮ ಗೆಂತು ಕುಲ್ಲರ್ಲ ಆಪುಜಿ ಎಂಕಂತೂ ಪುರ್ಸೋತುಲ ಅವೇನೆಂಕುಲ್ ಕಮೆಂಟ್ ರಿಪ್ಲೈ ಮಲ್ದುವ ಬಟ್ ದಾಯ್ ಅಕ್ಲೆಗ್ ಟೈಮ್ ಕೊರ್ಪುನಾತ ನಂಕ ಪುರ್ಸೋತು ಇಜ್ಜಿ ಬಕ್ ಅಕುಲ್ ಕಮೆಂಟ್ ಅಕಲ್ನ ಕಮೆಂಟ್ ರಿಪ್ಲೈ ಮಲ್ಪುನಾತ ಒಂಜಿ ಎಡ್ಡ ಜನ ಕುಲ್ಲ ದಾಯಪಂಡ ಅಕುಲು ನನೋರಿಯಾಗಿ ಹೆಲ್ಪ್ ಆವೊಂದುಂಡು ಎನ್ನೊಂದು ಇಜ್ಜೆರ ಅಕುಲು ಎನ್ನೊಂದುಲ್ಲೇರು ಮಕುಲೆಗ್ ಕಾಸು ಮಲ್ತೊಂದುಲ್ಲೇರು ನಾನು ಈ ಸೇಮ್ ಫ್ರಾಂಕ್ ಆದ್ ಬನ್ನೊಂದುಲ್ಲೆ ಮೊರನೆ ಯಾರು ಪನ್ನೆ ಡಾಕ್ಟರ್ ಕೇನ ವಿಡಿಯೋ ಇತ್ತೆ ಸಾಧಾರಣ 4 ದಿನ ಅಂಡೆ ಎಂಕ್ಲೆಗ್ ಐಟ್ ರೆವೆನ್ಯೂ ಬೈದಿನಿ 75 ರೂಪಾಯಿ ದಾಲ ದೇವ್ರ ದೇಟ್ ಎಂಕ್ಲೆಗ್ ಮಲ್ಲ ಆ ವಿಷಯಗೋಸ್ಕರ ಎಂಕುಲ್ ಗಾಡಿ ಇಡ್ಬೋದು ಮೊಲ್ಲ ಚಿಕ್ಕಮ್ಮನ ಕಾಲ ಇಲ್ಲಡೆ ಪೋದು ಅಕಲ್ಡ ಕುಲ್ದು ದಾದ ವಿಷಯ ದಾದ ಆವೊಂದುಂಡು ಅವೆಂದ ಪನರ ಶೈ ಆಪುಂಡು ಮಾತ್ರ ಒಂಜಿ ವಿಷಯ ಹತ್ತದ ಅವು ಕಾಮನ್ ಅವು ಪೂರ ವಿಷಯ ಕಾಮನ್ ಅಂಡ ನಂಗೆ ಪಂಡ್ರೆ ಒಂಚೂರು ನಾಚಿಗೆ ಆಪುಂಡು ಎಂಕೆ ಒಂಚೂರು ಇವನ್ ನಾಚಿಗೆ ಆವಂತುಂಡು ಬಟ್ ಮೇರೆ ಎಂಡ ಪಂದಿತ್ತೇರು ನಮ್ಮ ಅವನೊಂಜಿ ಪ್ರ್ಯಾಂಕ್ ಟೈಪ್ ಮಲ್ಪುಗ ಅಗೇನ್ ಪ್ರೆಗ್ನೆಂಟ್ ಆಯ ಬಂದು ಪ್ರ್ಯಾಂಕ್ ಟೈಪ್ ಮಲ್ಪುಗ ಬಂದಿತ್ತು ಬಟ್ ಯಾನ್ ಪಂಡ ಅವು ಎಂಕ ಆವಂದು ಮಾರ ಎಂಕ ನಾಚಿಗೆ ಆಪುಂಡು ಸೀತುಲೆ ಎಂಕ ಇವನ್ ನಾಚಿಗೆ ಆಂಡಲ ಆಲೊಂಜಿ ನಮ್ಮ ವ್ಯೂವರ್ಸ್ ನಕ್ಲೆ ಗೆಡ್ಡ ವಡು ಪಂದೊಂಜಿ ಪಂಡ
ಐಟಲ ಕೆಲವರಿಗೆ ಒಂದು ಸಮಸ್ಯೆ ಉಂಟು ದಾದ ಅವೇ ಗೈಸ್ ಕೆಲವರೇ ಡೌಟ್ ಉಪ್ಪುಂಡು ಗೊತ್ತಾರೆ ಒಂಜರ ವರ್ಷ ಹಾಕೊಂಡು ಕೆಲವರಿಗೆ ಒಂದೇ ಜನಕ್ಕೆ ಒಂದು ಪ್ರಾಬ್ಲಮ್ ಇತ್ತೀನಿ ಬೇತ ಪೂರರೆಗ್ಲ ಅವು ಹೆಲ್ಪ್ ಆತ ಈವನ್ ಪಂತಾರ್ ಎಡ್ಡೆ ಆತಂಡೆ ಎಡ್ಡೆ ವಿಷಯ ಶೇರ್ ಮಾಡ್ತಾರೆ ನನದ ಏರ್ ಹೇಟರ್ ನಕುಲ್ ಕಮೆಂಟ್ ಮಲ್ತಂಡಲ್ಲ ಎಂಕುಲು ನನ್ನ ನೆಕ್ಸ್ಟ್ ನಿಕಲ್ನ ಕಮೆಂಟ್ ರಿಪ್ಲೈ ಲ ಬರ್ಪುಜಿ ಎಂಕ್ಲೆ ಗೆಡ್ಡೆ ನೀನು ಎಂಕ್ಲೆಗೆ ಒಂದು ವ್ಯೂ ಬರ್ಪುಂಡು ನಿಕ್ಲೇರ್ದ ಹತ್ರ ಒಂದು ಡಿಸ್ಲೈಕ್ ಮಲ್ಪಾರ ಜಾಸ್ತಿ ಬಂದ ಅಣ್ಣ ನಿಕ್ಲೆ ನೆಕ್ಸ್ಟ್ ಚಾನಲ್ ಹಿಡ್ದು ಹೈಡ್ ಮಲ್ತು ಬಿಡ್ಪ ಎಂಕ್ಲೆಗೆ ಪ್ರಾಬ್ಲಮ್ ಇಜ್ಜಿ ಒಂದು ಲಾಸ್ಟ್ ಒಂಜಿ ಎಂಗಲ್ನ ಏನನ್ಪೇರು ಫಸ್ಟ್ ಆ್ಯಂಡ್ ಫೈನಲ್ ವಾರ್ನಿಂಗ್ ಮಾಡ್ತೀನಿ ಫಸ್ಟ್ ಆ್ಯಂಡ್ ಫೈನಲ್ ಅಕ್ಲೆಗೆ ರಿಪ್ಲೈ ನನ್ನ ನಿಕ್ಲೆಗೆ ರಿಪ್ಲೈ ಲಜ್ಜಿ ದಾಲಜ್ಜಿ ನನ್ನ ದೋಸ್ತಿನ ಅಕ್ಲೆಗೆ ನನ್ನ ಫ್ಯಾಮಿಲಿ ಮೆಂಬರ್ಸ್ ಮಾತ್ರ ರಿಪ್ಲೈ ದಯಮಾಡಿ ಪ್ರತಿ ಒರಿಯಾಗ್ಲ ಎಂಗುಳು ರಿಪ್ಲೈ ಮಲ್ಪ ಅಕುಲ್ ಎನ್ನು ಯಾರಂದ ಅಕ್ಲೆ ರಿಪ್ಲೈ ಮಾಡ್ತಿದ್ದೆ ಎಂಗುಲು ಅಡೇ ಮಲ್ಪ ಆರ್ ಕಮೆಂಟ್ ಮಾಡ್ತ ಅವು ಪೂರ ದಾಲಜ್ಜಪ್ಪ ಸೊ ಈತೆ ಒಂಜಿ ಹಾಕ್ಲೆ ನಮ್ಮ ಉನ್ನೆಲ್ಲ ತಗೊಂಡು ಉಪ್ಪೇರು ಒಂಜಿ ನೆಗೆಟಿವ್ ಕಮೆಂಟ್ ಸೊ ನಿಕ್ಲೆಗೆ ಆನ್ಸರ್ ತೆಗೆದು ಉಪ್ಪುಂದು ಎನ್ವೆ ಎಂಚ ಅದು ಎಲ್ಲಿ ಒಂದು ಕ್ಲಾರಿಫೈ ಮಾಡ್ತೀನಿ ಆತ ಒಂದು ಪನೋಡ ಒಂದು ಇಜ್ಜಾಂಡೆ ಬಟ್ ಪ್ರತಿ ಸತ್ತಿಲ ಒಂದು ಮೇಲೆ ಬರ್ಪೇರು ಅಂದ್ರೆ ಒಂದು ಬೆಲೆ ಅಲ್ಪ ಅಕ್ಲೆಗೆ ಅವ್ಳು ನಿಕ್ಲೆಗೆ ಇಷ್ಟ ಇದ್ದಿರ ಚಾನಲ್ ಡೋಂಟ್ ರೆಕಮೆಂಡ್ ದಿಸ್ ಚಾನಲ್ ಮಾಲ್ತು ಬಿಡ್ಲಿ ನಿಕ್ಲೆಗೆ ಎಂಗಲ ಚಾನಲ್ ತೋಜುಜಿ ರಗಾಲೆಜ್ಜಿ ಪ್ರಾಬ್ಲಮ್ ಇತ್ತಂಡ ಬಟ್ ಏನೆಲ್ಲ ಕೂಡ 99% ಜನಕ್ಲೆಗೆ ಹೆಲ್ಪ್ ಆವನು ಅದಕ್ಕೋಸ್ಕರ ಎಂಗುಲು ಬೊಕ್ಕಲ ಈವನ್ ನಿಕ್ಲೆಗೆ ಫನ್ ಪ್ಯಾನ್ ನಿಕುಲು ಎನ್ನುನ ಆತದಲ್ಲ ರೆವೆನ್ಯೂ ಮೇರೆಗೆ ಬರೋಂದಿಜ್ಜಿ ಈವನ್ ಮಂತ್ಲಿಲ ಬರೋಂದಿಜ್ಜಿ ಬಟ್ ಆಂಡಲ ಒಂಜಿ ಮಲ್ತೊಂದುಲ್ಲೇರು ಡೈಲಿ ಒಂಜಿ ಒನ್ ಡೇ ಬಿಡ್ದು ಒನ್ ಡೇ ಮಲ್ತೊಂದುಲ್ಲೇರು ದುಮ್ಮದಕ್ಕ ವ್ಯೂಲ ಪೋಂದಿಜ್ಜಿ ಆಂಡಲ ದಾದ ಅಲ್ಪುನು ಒರಿಯಾಗ ಒಂಜಿ ಹೆಲ್ಪ್ ಆಪುಂಡು ನೆನದು ಮಲ್ತೊಂದುಲ್ಲ ಅತ್ತಂದೆ ನಮ್ಮ ಫೇಮಸ್ ಆವಡು ಒಂದತ್ತು ನಾನು ನಡೆದು ಮಿತ್ತೆ ಹೆಚ್ಚ ಪಾತೆರ ಇಜ್ಜಿ ಗೈಸ್ ನಿಕ್ಲೆಗೆ ಒಂದು ಸರಿ ಏನಿಂದ ಪ್ಲೀಸ್ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ ಎಂಗುಲ್ ಪನ್ಯ ಪಾತೆರಡ್ದಲ್ಲ ತಪ್ಪಿತ್ತಂಡ ಪನ್ಲೆ ಅಂಚ ಬಕಿತ್ತೆ ಯಾವತ್ತೆ ನಮ್ಮ ನಮ್ಮ ಫ್ಯಾಮಿಲಿ ಮೆಂಬರ್ಸ್ ಶೇರ್ ಮಲ್ತ ಟೈಮ್ ಕೊರುಡು ಅಕ್ಲೆಗೋಸ್ಕರ ಅಂದ್ರೆ ನಮ್ಮ ಫ್ಯಾಮಿಲಿ ಮೆಂಬರ್ಸ್ ನಮ್ಮ ಬೇರೆ ಒಂಚೂರು ಶೇರ್ ಮಂತದ ಒಂಚೂರು ಬೇಜಾರ್ಲಾಂಡಿ ಎಂಕ್ಲವರ ಮೈರು ಪನ್ನಾಗ ದಯಪಂಡ ಅವು ಕೆಲವು ಕಮೆಂಟ್ ಯಾನ್ಲ ಓದಿದೆ ಆಲ್ಮೋಸ್ಟ್ ಪೂರ ಕಮೆಂಟ್ ಯಾನ್ ಓದಿದೆ ಮೇರು ಹೊರ ಬೇಜಾರು ಕುಲ್ದುಪ್ಪೇರು ಬತ್ ಪನ್ಪೆ ದಾದಾಪುನ್ ಗೊತ್ತುಂಡೆ ಗೈಸ್ ನೆಕ್ಸ್ಟ್ ಯಾನ್ ಒಂಜಿ ವಿಡಿಯೋ ಮನ್ ಪರ್ಪಿ ದಾರ್ದುಪ್ಪೆ ಬಟ್ ಎಂಕ ಅದ ಕಮೆಂಟ್ ತುನಾಗ ಅಂಚ ಬೇಜಾರು ಓವರ್ ಆಪುಂಡು ಫುಲ್ ಮೂಡ್ ಅಪ್ಸೆಟ್ ಆಗ್ಬೋಪುಂಡು ಇಂಚ ಬನ್ನಗ ಬೆಚ್ಚಾಪು ನಂಚ ಎಂಕ ಮ್ಯಾಟರ್ ಆಪು ಜಾಂಡ ಬಂಗ ಬರ್ಪುನ ಆರತೆ ಯಾನ್ ಎನ್ನಾತಿಗೆ ಬೇಲೆ ಪೋದು ಪೂರ ಬರೋದು ಯಾನ್ ನಾಡುವೆ ದಾದ ತಪ್ಪು ಪಂಡೆ ಮಾರೆ ಯಾನ್ ದಾದ ತಪ್ಪು ಪಂಡೆ ಬಕ್ಕ ಯಾನ್ ರಾಜ ಡೆಂಕ್ ದಾಲ ಕನ್ಕ್ಲೂಷನ್ ಗೆ ಯಾನ್ ಬರ್ಪಿನೆ ರಾಜರ್ನ ಕೈತಲ್ಲ ಫೈನಲ್ ಗೆ ಯಾನ್ ತುದುಪು ಎಂಕದಲ್ಲ ಮಿಸ್ಟೇಕ್ ತೋಜಿನ ಮಾತ್ರ ಪನ್ಪೆರಾರೆ ಎಂಕ ಬಡ್ಚಿ ಆ ವಿಡಿಯೋನೆ ಬಡ್ಚಿ ಡೆತ್ ಡಿಲೀಟ್ ಮಂತ್ ಬಿಡ್ಕಾನ್ ಪೂರ ಪನ್ಪೆರಾರೆ ಅಡೆ ಎಂಕ ಸಮಾಧಾನ ಆದ್ ಪೋಪುಂಡು ಅಂಚ ಅವೇ ತೂಪಿನಕುಲು ಎನ್ನೇರು ಮಕ್ಕಳು ಜಾಲಿ ಡುಲ್ಲೇರು ಮಕ್ಕಳ ಲೈಫ್ ಪ್ರಾಬ್ಲಮ್ಸ್ ಇಜ್ಜಿಂದೆ ಬಟ್ ಎಂಕುಲು ಶೇರ್ ಮಂತ್ ಒಂದು ಇಜ್ಜ ಗೈಸ್ ಪ್ರಾಬ್ಲಮ್ಸ್ ಶೇರ್ ಮಂತ್ ಇಜ್ಜ ಅವ್ ರಾಜರಿಗೆ ಇಷ್ಟ ಇಲ್ಲ ಇಜ್ಜಿ ಎಂಕ್ ಸಿಂಪತಿ ಕ್ರಿಯೇಟ್ ಮಾಡ್ತದ ದಾಲ ಆವಡು ಒಂದು ದಾಲ ಇಜ್ಜಿ ಆರ್ ಪನ್ಪೆರೆ ನನ್ನೊಂದು ನಮ್ಮ ಚಾನಲ್ ಮಲ್ದಿನೇ ಖಾಲಿ ಒಂದು ಪ್ರೆಗ್ನೆನ್ಸಿ ಬೊಕ್ಕ ನಮ್ಮ ಈ ಬಾಲದಕ್ಲೆ ಬಾಲ ಏರಿ ಎಲ್ಲಿಲೆ ಬಾ ಜೋಕುಲು ಅಕ್ಲೆಗೆ ಒಂದು ಹೆಲ್ಪ್ ಆವಡು ಬೊಕ್ಕ ಒಂಜಿ ಕಪಲ್ ಲೈಫ್ ಎಂಚಪ್ಪುಡು ಒಂಜಿ ಎಂಕಲ್ನ ಲೈಫ್ ಎಂಕುಲು ನಿಕಲ್ನೊಟ್ಟು ಶೇರ್ ಮಲ್ಪರೆ ಮಲ್ತಿದಿನಿ ಅತ್ತಂದೆ ಎಂಕುಲು ಬೇಜಾರು ಡುಪ್ಪುನ ಎಂಕುಲು ಬಂಗೋ ಡುಪ್ಪುನ ಎಂಕಲ್ನ ಅವ್ರು ಎಂಕ್ಲೆಗೆ ತೋಜಾರ ನನ್ನಲ್ಲ ತೋಜಾರ ಎಂಕ್ಲೆಗೆ ಜರ ಬೈದುಂಡು ಸಿತ ಆಗ್ತದೆ ನಾಯಿ ಸಾಯ್ದುಂಡು ಅವ್ರು ಊಲ ಮಾಡುದು ಜ್ವರ ಬತ್ತಿತ್ತು ನಲ್ಲಿ ಕಂಡ ಪಂದಿತ್ತೆ ಆಂಡ ನಾರು ಅಡ್ಡು ಮುಜ್ಜಿನ ವಿಡಿಯೋಸ್ ಮಲ್ಪರೆ ಪೋತುಜಿ ತಪಂಡ ಬಾಲೆನ್ ಪತ್ತೊಂದು ಮಲ್ಪರ್ಲ ಆಪುಜಿ ಅಂಚ ತಪಂಡ ಎತ್ತೋ ದಿನ ಎಂಕುಲು ಬಾಲೆನ್ ಪತ್ತೊಂದು ಆಸ್ಪತ್ರೆ ಪೋತಿನಲ್ಲ ಉಂಡು ಅವಿನ ಪೂರ ಎಂಕುಲು ಪಾಡು ಕಾಂಡಬಯ್ಯ ಬಲ್ದಿನಲ್ಲ ಉಂಡು ಎಂಕುಲು ಅಂಚ ಗಾಡಿ ದೆತ್ತೊಂದಿನಲ್ಲ ರೀಸನ್ ಅವೇ ಗೈಸ್ ಒಂಜಿ ಎಂಕ್ಲೆ ಪೊರೆ ಬಲ್ಲಿ ದೊಂಬಾರೆ ಬಲ್ಲಿ ಪನ್ಪಿನ ರೀಸನ್ ಮಾತಾಗ ಏನೋ ಅಂತಾರೆ ಓಮಿನಿ ದೆತ್ತೊಂಡಾರ ದಾಯ ಓಮಿನಿ ದೆತ್ತೊಂಡಾರ ಓಮಿನಿ ಅಡ ಕುಡಂಜಿ ರೀಸನ್ ಎಲ್ಲ ಇತ್ತಂಡು ತೂಕ ಅವಲ ಆವು ನನ್ನ ಪ್ಲಾನ್ ಉಂಡು ನೆಕ್ಸ್ಟ್ ಯಾನ್ ಫ್ರೀ ಆಪ್ನ ಚಾನ್ಸಸ್ ಇಜ್ಜಿ ಆಫಿಲ್ಲ ಬರ್ಚಿ ದೇವಂಡ ಮೇನ್ ಸೋರ್ಸ್ ನಮನೆ ಒರಿಯೆ ಪುನ್ ಮೇನ್ ಸೋರ್ಸ್ ಎನ್ನ ಡೌನ್ ಆಂಡ ಪೂರ ಬಂಗ ಸರಿ ಗೈಸ್ ಅವೇ ಕಮೆಂಟ್ ಮಾಡ್ಲೆ ಬಕಿತ್ತ ನಮ್ಮ ರಾಜರು ಕೂಡ ಒಂಜಿ ಮ್ಯಾಂಗ್ಳೂರಿಯನ್ ಗೇಮರ್ಸ್ ಬೈದೇರು ರಾಜರ್ ಇಸ್ ಬ್ಯಾಕ್ ಆರ್ನೊಂಜಿ ಲೈವ್ ಸ್ಟ್ರೀಮ್ ದ ನಡುಟೆ ಆನಿತ ಪೋಪೆ ಅರಗಿತೆ ಪೊರ್ತುಲಾಂಡ್ ಒಂಜಿ ಸ್ಟ್ರೀಮ್ ಮನ್ಪರೆ ಅಂದ್ ಪೋಯಿ ನಮ್ಮ ಒಂಜಿ ರಾಜರು ಎಂಚ ಕಮೆಂಟ್ರಿ ಮನ್ಪೇರು ಎಂದು ತೂದ್ ಬರ್ಗ ಗೈಸ್ ಚಾನಲ್ ಪುದರ್ ಬೋಡಿತನ ಮ್ಯಾಂಗ್ಳೂರಿಯನ್ ಗೇಮರ್ಸ್ ಪ್ರತಿ ಶನಿವಾರ ಆಯ್ತಾರ 2 ಗಂಟೆಗೆ ಸದ್ಯಗೂ ಏನ್ ಮಾಡ್ತಿರೋದು ಪ್ಲಾನ್ ಉಂಡು ಓಕೆ ತುಳು ಟು ಕಮೆಂಟ್ರಿ ಅತ್ತ ರಿಯಾಕ್ಷನ್ ಟೈಪ್ ವಿಡಿಯೋ ಮಲ್ತ ದುಮ್ಮು ಪೂರ ಒಂಚೂರು ಕಮೆಂಟ್ರಿ ಟೈಪ್ ಮಲ್ತಂತೆ ಬಟ್ ನನ್ನ ರಿಯಾಕ್ಷನ್ ಟೈಪ್ ಮಲ್ಪುಗ ಪಂದ ಇನ್ನೊಂದು ಲೆಸೋ ತೂಲೆ ನಿಕ್ಲೆಗೆ ರಾಜರೇನ್ ತೂರತ್ತಂಡ ಪ್ಲೀಸ್ ಮ್ಯಾಂಗ್ಳೂರಿಯನ್ ಗೇಮರ್ಸ್ ಬಲ್ಲೆ ಸ್ಯಾಟರ್ಡೆ ಸಂಡೇ ಮಾತ್ರ ನಿಕ್ಲೆಗೆ ಇಷ್ಟ ಆಪುಂಡ ಗೇಮಿಂಗ್ ದ ಬಗ ಪಂಡ್ರೆ ಅಪ್ಪುಜಿ ಗೈಸ್ ನನ್ನೊಟ್ಟು ಅಲ್ಲ ಪೋರೆ ಆವು ಪಂಡ್ರೆ ಅಪ್ಪುಜಿ ಅಂದ್
ತೂವರೆತ್ತಂಡ ನಿಕ್ಲು ಗೇಮರ್ಸ್ನ ಒಂಜಿ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಅಂಚನೆ ಶೇರ್ ಮನ್ಪ್ಲೆ ಆತೇನು ಪೊನಂದು ರಾಜರು ಪೋಲೆ ನಾನು ಒಪ್ಪಿ ವಾಲ ಅಂಜಿ ಪೆಟ್ಟು ಪನಲಿ ಒಪ್ಪಿ ವಾಲ ಪೆಟ್ಟು ತುಕೆ ಇಂಚ್ ಮಾತ್ರ ಫೈನಲ್ ಸರ್ಕಲ್ ಉಪ್ಪನಾಗ ಮೇರ್ ನಮ್ಮ ದಾದಂತೇರಿ ಯಾ ಚಂಡಿ ಸೇ ಮೇರ್ ಬ್ಲಾಗರ್ ಮಾರ ಇಂಚಿನ ಬ್ಲಾಗರ್ ಮಾರಿ ಉಪ್ಪದ್ರ ಒಂದುಂಡು ಎಂಕ್ ಲೈಕ್ ಮಾಡ್ದಾರ ಬ್ಲಾಗ್ ಮತ್ತೊಂದು ಇಂಚಿದ ಮಾತ್ರ ಬಾರಿ ಮಲ್ಲ ಪೆಟ್ಟ ಒಂದುಂಡು ಎಸ್ಸುಲಿ ರಾಜರು ಇಂಚಿನ ಏಪಲ ಸ್ಟ್ರೀಮ್ ಮನ್ಪುನು ಎಸ್ ಮ್ಯಾಚ್ ಎಂಡಾಂಡು ಮೇರ್ ಡಿಸ್ಟರ್ಬ್ ಆಲ್ತೀನಿ ಮೂರು ಲೈಕ್ ಮಾಡ್ದು ಡಿಸ್ಟರ್ಬ್ ಆಲ್ತೀನಿ ಬ್ಲಾಗರ್ ಬಾರಿ ಮಲ್ಲ ಡಿಸ್ಟರ್ಬ್ ಆಲ್ತೊಂದು ಎಂಗ್ಲಿಗೊಂದು ಎಂಗಲ್ನ ಒಂಜಿ ವ್ಯೂವರ್ಸ್ ಇಷ್ಟ ಉಂಡಿಗೆ ತೂವರೆ ಬಲೆ ಇನ್ನಿತ ವಿಡಿಯೋ ಇಷ್ಟ ಆದಿತ್ತಂಡ ಪ್ಲೀಸ್ ಒಂಜಿ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಗೈಸ್ ಅಂಚನೆ ಸಪೋರ್ಟ್ ಮನ್ಪ್ಲೆ ಕಮೆಂಟ್ಲ ಮನ್ಪ್ಲೆ ನೆಕ್ಸ್ಟ್ ಲಾಗಿಡ್ ಬರ್ಪಾ ಟಾಟಾ ಬಾಯ್. ಇನ್ನಿತ ನಮ್ಮ ಲಕ್ಕಿ ಕಮೆಂಟ್ ಕಂಪ ಮೇರ್ಪಾಡ್ದಿರಿ ನಿಮ್ಮ ಬ್ಲಾಗ್ಸ್ ನೋಡೋಕ್ಕೆ ತುಂಬ ಖುಷಿಯಾಗುತ್ತೆ. ಸಾನ್ವಿ ಬಾಬನ ಪೋಖರಿ ಕೆಲಸಗಳನ್ನು ನೋಡೋಕ್ಕೆ ತುಂಬ ಖುಷಿಯಾಗುತ್ತೆ. ಲವ್ ಯು ಸಾನ್ವಿ ಅಂತ ಪಾಡ್ದಿರ. ಥ್ಯಾಂಕ್ ಯು ಕಂಪ